ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಬುಧವಾರ ಕಾಂಡೆನೇ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ. ಮಸ್ತ್ ಕಾಂಡೆ ಆಯ್ತು. ಕಾಂಡೆ ಲಕ್ಕದ ಕೆಲವೊಂದು ಜಾತಿ ಬೇಳೆ ಆತಂಡು ಏನ ಹಸ್ಬೆಂಡ್ ಆಫೀಸಿಗೆ ಹೋದಾಂಡು ತನೀಶ್ ಶಾಲೆಗೆ ಹೋದಾಂಡು ಇತ್ತೆ ಜಾಲ್ ಮಾತ ದೆಕ್ಕಿ ಎನಿ ಕಲೆಗೆನ್ನ ಕಾಂಡೆದ ರೊಟೀನ್ ಗೊತ್ತುಂಡತೆ ಅವಾಯ್ ಬೊಕ್ಕ ಎನ್ನ ಬ್ರೇಕ್ಫಾಸ್ಟ್ ಬೇಗ ಮಲ್ತೀನಿ 2 ನಿಮಿಷಲ ಇನಿ ಕುಲ್ಲಿನೇ ಇಜ್ಜಿನ ಬ್ರೇಕ್ಫಾಸ್ಟ್ ಆಯ್ಬೊಕ್ಕ ಒಂಜಿ 2 ಮಿನಿಟ್ಸ್ ಅಥವಾ 5 ಮಿನಿಟ್ಸ್ ಇಂಚ ಕುಲ್ಲುವೆ ಜಸ್ಟ್ ಒಂಜಿ ಆತು ಪೊರ್ತು ಒಂಜಿ ರಿಲ್ಯಾಕ್ಸೇಷನ್ ಉಪ್ಪಡು ಅಂತ ಮೊಬೈಲ್ ಒಂಚೂರು ತೂಪೆ ಬೊಕ್ಕನೆ ನಾನು ಲಕ್ಕನು ಜಸ್ಟ್ ಒಂಜಿ 5 ಮಿನಿಟ್ಸ್ ಆತೆ ಜಾಸ್ತಿ ಕುಲ್ಲುಜಿ. ಬಟ್ ಇನಿ ಬೇಗ ಬೇಗ ತಿಂಡಿ ತಿಂದು ಲಕ್ಕದೆ ದಾಯಪಂಡ ಇನಿ ಒಂಜಿ ಮದಿಮೆಗೆ ಪೋವರೆ ಉಂಡು ಅಂಚಾದ ಇಲ್ಲದ ಬೇಲೆ ಮಾತ ಬೇಗ ಅಂಡ ಮಸ್ತ್ ಖುಷಿ ಆತೆ. ಐಗೋಸ್ಕರ ಫ್ರಂಟ್ ಡೋರ್ ಪಾಡಿಯೇ ಬ್ಯಾಕ್ ಡೋರ್ ಪಾಡಿಯೇ ದಾಯಪಂಡ ಅವು ಓಪನ್ನೇ ಇತ್ತನ ಒಂಚೂರು ಗಮನ ಎನ್ನ ಅಲ್ಪಲು ಉಪ್ಪೋಡಾಪುಂಡು ಗಡಿ ಗಡಿ ಬಾಕಿಲ್ ತೂವೊಂದು ಉಪ್ಪೋಡಾಪುಂಡು ಓಪನ್ ಇದು ಎಂಕಲ್ನಾ ತೆಗೆಂಕುಲ್ ಇಲ್ಲದೊಲೆ ಕುಲ್ಲರೆ ಆಪುಂಡು ಇಜ್ಜತೆ ಐಗೋಸ್ಕರ ಅವು ರೆಡ್ಡೆನ್ಲ ಕ್ಲೋಸ್ ಮಲ್ತದೆ ಎನ್ನ ಬೇಲೆನು ಶುರು ಮಲ್ತೆ. ಕೋಡೆ ರಾತ್ರಿನೇ ಮಮ್ಮಿ ಬಟಾಣಿನು ನೀರು ಇಟ್ಪಾಡ್ದಿತ್ತೇರು ಅವೇನಿತ್ತೆ ದಾದ ಮಲ್ಪೋಡ್ ಪಂಡ ಫಸ್ಟ್ ಏನೇ ಸಾರು ಮಲ್ಪುಗ ಅಂದು ಬೊಕ್ಕ ರಾತ್ರಿನೇ ಡಿಸೈಡ್ ಮಲ್ತೆ ಮಧ್ಯಾಹ್ನ ಯಾನ್ ಲಂಚಿಗಿಜ್ಜಿ ತನಿಷಿಗೂ ಗಶಿ ಇತ್ತುಂಡ ವನಸ್ ಮಲ್ಪರೆ ಖುಷಿ ಆಪುಂಡು ಐಕ ಒಂಚೂರು ದದಂಡಲ ಕ್ವಿಕ್ ಆದ ಮಲ್ಪುನ ಹಂಚಿನ ರೆಸಿಪಿನೇ ಮಲ್ಪುಗ ಅಂದು ಡಿಸೈಡ್ ಮಲ್ತೆ. ಒಂಜಾತು ಪೊಡಿಕುಲುಂಡು ಆ ಪೊಡಿಕುಲೇನು ಮಾತ ಪಾಡ್ದು ಎನ್ನ ಸ್ಟೈಲ್ದ ಒಂಜಿ ಬಟಾಣಿದ ಗ್ರೇವಿ ಮಲ್ಪುಗ ಅಂದು ಎನ್ನದೆ ಕತ್ತಲೆಗ್ ಚಪಾತಿಗ್ಲ ಆಪುಣತೆ ಐಗೋಸ್ಕರ ಅಂಚ ಪ್ಲ್ಯಾನ್ ಮಲ್ತೆ. ಬೇತೆಲ್ಲ ದದಂಡಲ ಮಲ್ಪುವೆ ಅನ್ನ ಕತ್ತಲೆಗ್ ಉಂದುವೆ ಯಾವ ಉಜ್ಜಿ ಬೋರ್ ಆಪುಂಡು ಖಾಲಿ ಬಟಾಣಿ ಗಶಿ ಪಂಡ ತೂಕ ಕೆತ್ತಿ ಮಿನಿ ಇತ್ತಂಡ ಐದಾದಾಂಡಲ ಮಲ್ಪೆ ತೂಡ್ ಪ್ಲಾನ್ ಮಲ್ಪೋಡ್ದಾದ ಅಂದ ಇತ್ತೆ ಸದ್ಯಗ ಅರ್ಜೆಂಟ್ ಆದ ಬಟಾಣಿದ ಗಶಿ ಮಲ್ತೊಂದುಲ್ಲೆ ಕ್ವಿಕ್ ಆದ ಮಲ್ಪರೆ ಯಾನ್ ಏಪಲ ಪೊಡಿನೇ ಯೂಸ್ ಮಲ್ಪುನು. ಟೊಮೆಟೊನು ಯಾನು 3 ಉಜ್ಜಿನಿ ರಫ್ಲಿ ಚಾಪ್ ಮಲ್ತದ ಅವೇನು ಮಿಕ್ಸಿಗೆ ಪಾಡ್ವೆ ಮಿಕ್ಸಿಡ್ ನಮ್ಮ ಪಾಡ್ದಿನ ಟೊಮೆಟೊನ ಆ್ಯಡ್ ಮಲ್ತಂಡ ಉಂಡತೆ ಅಲೆತ್ತೆ ಪಾಡಿ ಅವೊಂಚೂರು ಗ್ರೇವಿದ ಲೆಕ್ಕ ಆಪುಂಡು. ಟೊಮೆಟೊ ನಮ್ಮ ಡೈರೆಕ್ಟಾಗಿ ಕಟ್ ಮಲ್ತು ಪಾಡುನೆಕ್ಲ ಗ್ರೈಂಡ್ ಮಲ್ತು ಪಾಡುನೆಕ್ಲ ಡಿಫ್ರೆನ್ಸ್ ಅವೇ ಒಂಚೂರು ಗ್ರೇವಿದ ಲೆಕ್ಕ ಆಪುಂಡು. ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಉಪ್ಪುನಾಲ್ದ ಯಾಂದಲ ಹತ್ತು ನಿಕುಲ್ ಎನಾರ್ದು ಬೆಸ್ಟ್ ಕುಕ್ ಆದು ಫರ್ ಆಂಡಲ ಎನಾರ್ದಲ ಎರಾಂಡಲ ವೀಕ್ ಇತ್ತನ ಅಕಲಿಗೋಸ್ಕರ ಪನೊಂದುಲ್ಲೆ ಆತೆ. ಇತ್ತೆ ಇಂಚಿಡು ಅಡಿಗೆಲ ಮಲ್ತೊಂದುಲ್ಲೆ ಇಂಚಿಡು ಅವು ಬೇನಾಗ ಒಂಜೊಂಜೆ ಆ್ಯಡ್ ಮಲ್ಪುನಾಗ ಒಂಜಿ 2 ಮಿನಿಟ್ಸ್ ಗ್ಯಾಪ್ ಕೊರಡತೆ ಅಪ್ಪಗ ಯಾನು ಬಾಜನಲ ದೆಕ್ಕೊಂದುಲ್ಲೆ ದಾಯಪಂಡ ಒಟ್ಟೊಟ್ಟಿಗೆ 2 ಬೇಲೆಲ್ಲ ಫಿನಿಶ್ ಆಪುಂಡು. ಕಿಚನ್ದ ಒಂಜಿ ಮಲ್ಲ ಹೆಡೇಕ ಒಂಜಿ ಬೇಲೆ ಫಿನಿಶ್ ಆಂಡ ಉಂಡತೆ ಅಬ್ಬ 50% ಬೇಲೆ ಮುಗ್ಗಿಡಂದೇ ಫೀಲ್ ಆಪುಂಡು ನಿಕಲೆಗೆ ಎಂಚ ಅನ್ಪಲ್ಲೆ ಅಂಚಾದಿತ್ತೆ ಕ್ವಿಕ್ ಆದ್ ಮಲ್ತೊಂದುಲ್ಲೆ. ಬಟಾಣಿ ಗಶಿಗೆ ಬೋಡಿತಿ ನಂಚಿನ ಗ್ರೇವಿ ಇತ್ತೆ ರೆಡಿ ಆತನು ನನ್ನ ನೆಕ್ ಬೇದಿ ನಂಚಿನ ಬಟಾಣಿ ಪಾಂಡ ಆಂಡ್ ಅಡೆಗ್ ನೆಕ್ ಪುದರ್ ಇಜ್ಜಿ ಇತ್ತೆ ರೆಡಿ ಆಂಡು ಬಟಾಣಿದ ಒಂಜಿ ಗ್ರೇವಿ ಫೈನಲಿ ರೆಡಿ ಆಂಡು ಒಂದಾಯ್ ಬೊಕ್ಕ ಬಾಕಿದ ಇಲ್ಲದ ಬೇಲೆ ಮಾತ ಕ್ವಿಕ್ ಅದು ಫಿನಿಶ್ ಮಲ್ತದು ಯಾನು ಪಿದರ್ದು ಇಡೇ ಬೈದೆ ಹಾಲಿಗೆ ಮದಿಮೆಗೆ. ಸತ್ತೆ ಮದಿಮೆದ ವಿಡಿಯೋ ತೂಲೆ ಎಂಜಾಯ್ ಮಲ್ಪಲೆ ಆಂಟಿ ಹೊರ ತೂಲೆ ಮೂಲ
ಶ್ವೇತಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ. ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ. ಇಲ್ಲಾಗ ಬತ್ತೆ ಪೂ ತೂಲೆಗೆ ಓಲುಂಡು ಮೂಲಿತ್ತುಂಡು ಪೂ ಪಾಡೋನ್ ಪೋನಾಗ ಜಾರ್ದು ತಿರ್ತು ಬೈದುಂಡು ಅವು ಆಯ್ತ ಲೆಂತ್ಲ ಸರಿ ಆಯ್ಚಿ ನಾನೊಂಜಿ ರೌಂಡ್ ಅಲ್ಲಿ ಇತ್ತೆ ಬರ್ಪುಂಡು ಪಂಡ ಲೂಸ್ ಆತುಂಡು ಆಯ್ತ ಕಟ್ಟು ದಿನ ಪೂರ ಬಲ್ಲು ಅಂಚ ಇಲ್ಲಾಗ ಬತ್ತೆ ನಾನು ಫುಲ್ ಟಯರ್ಡ್ ಆತೆ ಅಂಡ ಟಯರ್ಡ್ ಇಡ್ದಿಲ್ಲ ಹೆಚ್ಚ ಎಂಕು ಇನಿ ಮಸ್ತ್ ಖುಷಿ ಉಂಡು ಹ್ಯಾಪಿ ಆಯ್ನ ದಿನ ದಾಯ್ಪಣ್ಣ ಎನ್ನ ಫ್ಯಾಮಿಲಿ ದಕ್ಕಲು ಮಾತ ತಿಕ್ಕಿರತ್ತೆ ಪಾತೆರ್ದು ಮಾತ ಫುಲ್ ಖುಷಿ ಆಂಡು ಜಾಸ್ತಿ ವೀಡಿಯೋ ಮಲ್ತುಚಿ ನಾನು ಬಡ ಪಾತೆರ್ನಾಗ ಅಪ್ರೂಪಕ್ಕೆ ತಿಕ್ಕಿನಾಗ ಪಾತೆರ್ನಾಗ ವೀಡಿಯೋ ಒಂಚೂರು ದೇಯ್ತೆ ಯಾವುದು ಮೇಯ್ನ್ ಅದು ಹೈಲೈಟ್ಸ್ ತಲೆಕ ಒಂಚೂರು ವೀಡಿಯೋ ದೇಯ್ತೆ ಬೊಕ್ಕ ಮಾತ ಪೋಯರು ಅಕ್ಕಲೆಗ್ ಮಾತ ಬೇಗ ಇಲ್ಲಕ್ಕೆ ಪೋರೆಂಡು ಸೊ ಇನಿ ಏರ್ಲ ಇಲ್ಲಕ್ಕೆ ಬೈತು ಚೇರು ಬೇತೆ ಮಾತ ಕೆಲವೊಂಜಿ ಬೇಲೆ ಉಂಟು ಅಂಚ ಮದ್ಮೆದ ಇಲ್ಲಡೊಂತೆ ಜನ ಉಪ್ಪೇರು ಬೊಕ್ಕ ಅಂಚ ಮಾತಕ್ಕತೆ ತನಿಷ್ ಆ್ಯಕ್ಚುಲಿ ದಾದ ಪಂಡ ಶಾಲೆಗ್ ಇನಿ ಮದ್ಮೆಗೆ ಪೋಪೆ ಹೆಂಗೆ ಗೊತ್ತಿತ್ತುಂಡ ಈಗ ಅಂಚ ಆಯ್ಪನೊಂದುಲ್ಲೆ ಪಂಡೆ ಕಾಂಡೆ ಮದ್ಮೆ ಉಂಡತೆ ಶಾಲೆಗೆ ಚಕ್ಕರ್ ಪಾಡೋಡ ಅಂದು ಶಾಲೆಗೆ ಚಕ್ಕರ್ ಪಾಡ್ದು ಮದ್ಮೆಗೆ ಬರ್ಪು ನಂಚಿನ ದಾಲ ಇಜ್ಜಿ ಶಾಲೆಗೆ ಪೋಪಂಡೆ ದಾಲ ಪಲ್ಲೆ ಕಾಣೆ ಒಂಚೂರು ಕೂಲ್ ಆದುಪ್ಪುಂಡು ಒಂದು ವೆದರ್ ಬೊಕ್ಕ ಶೆಕೇನೆ ಅವಳ ಈ ರೇಷ್ಮೆ ಸೀರೆ ಪೂರ ತುಟ್ಟುಂಡು ಮರಲೇ ಪತ್ತುಂಡು ಇನಿ ಆಂಡಲ ಸೀರೆ ತುಟ್ಟೊಂದು ಪೋತೀನಿ ಇತ್ತೆ ತೂಲೆ ಇಡೀ ಬೆಗ್ಗರ್ದೆ ಏತು ಬೆಗ್ಗರ್ದೆ ಸೊ ಐ ಹ್ಯಾವ್ ಟು ರಿಮೂವ್ ದಿಸ್ ಮೇಕಪ್ ಜಾಸ್ತಿ ಮಲ್ದಿಜ್ಜಿ ಲೈಟ್ ಮೇಕಪ್ ಹೆಂಗೆ ಜಾಸ್ತಿ ಮೇಕಪ್ ಇಷ್ಟ ಇಜ್ಜಿ ಆಂಡಲ ಒಂಚೂರು ಮಲ್ತುಂಡಲ್ಲ ಅವೇನು ಏಪಲ ತಾರೆದೆಣ್ಣೆ ಪಾಡ್ದೆ ದಿಪ್ಪೋಡು ಅವೆ ಮಸ್ತು ಜನಕ್ಕೆ ಬ್ಯಾಡ್ ಹ್ಯಾಬಿಟ್ ಡೈರೆಕ್ಟ್ ಫೇಸ್ ವಾಶ್ ಒಂದು ಅಥವಾ ಫೇಸ್ ವಾಶ್ ಅಥವಾ ಸೋಪ್ ಪಾಡ್ದು ಮೋನೆ ದೆಕ್ಕುವೇರು ಅವು ನಿಕು ಏಪಲ ಮೇಕಪ್ ಮಲ್ತುಂಡ ಚೂರು ಆವಡು ಜಾಸ್ತಿ ಆವಡು ಮೇಕಪ್ ಮಲ್ತುಂಡ ಡಬಲ್ ಕ್ಲೆನ್ಸಿಂಗ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಫಸ್ಟ್ ಹೊರ ಎಣ್ಣೆ ಪಾಡ್ದು ಟಿಶ್ಯೂಡ ಕಾಟನ್ಡ ಒಚ್ಚುದು ಬೊಕ್ಕ ಫೇಸ್ ವಾಶ್ ಮಲ್ಪೋಡು ಸೋಪ್ ಅಂಡ ಸೋಪ್ ಅಥವಾ ಫೇಸ್ ವಾಶ್ ಅಂಡ ಫೇಸ್ ವಾಶ್ ಇಜ್ಜಿನ ಮೇಕಪ್ ರಿಮೂವರ್ ಯೂಸ್ ಕ್ಲೀನ್ ಮಲ್ತದು ಬೊಕ್ಕನೆ ಫೇಸ್ ವಾಶ್ ಮಲ್ಪುಲೆ ನಮ್ಮ ಸೋಪು ಪಾಡ್ದು ದೆಕ್ಕು ಆತೆ ಯಾವ್ದಾಲ ಪೋದು ಪೂಜೆ ಉಪ್ಪು ಅಂಚೆನೆ ಸೊ ಅಂಚ ಅದು ಡಬಲ್ ಕ್ಲೆನ್ಸಿಂಗ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಮೇಕಪ್ ಮಲ್ತದ ಬೊಕ್ಕ ದಾಲೇಜಿ ಯಾನು ದಾಲೇಜಿ ಓರ್ಚಿ ಪುನಃ ಸೀಕ್ರೆಟ್ ಓಕೆ ಇತ್ತೆ ತನಿಷ್ ಬರ್ಪೆ ಒಂತೆ ಪೊರ್ತುಡು ಇನ್ನು ಸೈಡಿಗೆ ದಾದ ಉಂಡಮ್ಮ ಕೇನುವೆ ಸೈಡಿಗೆ ದಾದ ಇಜ್ಜಿ ಕಾಂಡೆ ಗಡಿ ಬಿಡಿಟ್ಟತ್ತೆ ಪಿದಾಡ್ನಾಗ ಯಾನ್ ವೀಡಿಯೋನೇ ಮಲ್ತಿಜ್ಜಿ ಪಾತೇರ್ನೇ ಇಜ್ಜಿ ಸೊ ಯಾನ್ ಬಂದಾಗನೇ ಡಿಸೈಡ್ ಮಲ್ತು ಬೈದೇನೆ ಅಟ್ ಎನಿ ಕಾಸ್ಟ್ ಇಲ್ಲ ಪೋಯ್ ಬುಕ್ ಆಂಡಲ್ಲ ಮೊಕ್ಕಳು ಒಂಚೂರು ಆಂಡಲ್ಲ ನಿಕ್ಕಲ್ಡ ಒಂಚೂರು ಆಂಡಲ್ಲ ಪಾತೇರೋಡು ಇಜಿಂಡ ಉಂಡತ್ತೆ ಯಾನು ಬತ್ತಿ ಬೊಕ್ಕಲ ಬಚ್ಚರೆ ಉಂಡು ಯಾನ್ ನಿಕಲೊಟ್ಟು ಪಾತೇರ್ರೆ ಇಜ್ಜಿ ಪೋನಾಗಲ್ಲ ಗಡಿ ಬಿಡಿಟ್ಟು ಪಿದಾಡ್ನಾಗ ಗಡಿ ಬಿಡಿಟ್ಟು ನಿಕಲ್ಡ ಪಾತೇರ್ರೆ ಇಜ್ಜಿ ಅಂಚ ನಾನು ಪೂರ ದಿಪ್ಪಗ ಬೇಗ ನಾನು ಎತ್ತೆ ಅಯ್ಯೋ ಎನ್ನ ರಕ್ಷಾ ಕವಚ ಬಿದ್ದರೆ ಬರೋದುಂಟು ಕಾಜಿದುಟ್ಟು ಒಂದು ದಿಸ್ ಒನ್ ನಿಂಚಪ್ಪ 5 ನಿಮಿಷ ಉಡ್ಡಿ ಬೊಕ್ಕ ಬತ್ತನ್ ಗೊತ್ತಾಂಡೆ ಸತ್ಯವನ್ಪೆ ಅವು ಒಂದು ಪಿದೈ ಬರಂದೇನೆ ಕಾಜಿದೆ ಪೋಡು ಒಂದು 5 ಮಿನಿಟ್ಸ್ ಉಡ್ಡಿ ಬೊಕ್ಕ ಆಫ್ಟರ್ 5 ಮಿನಿಟ್ಸ್ ಇತ್ತೆ ಆ್ಯಂಡ್ ಫೈನಲಿ ಇನ್ನು ಬ್ಯಾಂಗಲ್ಸ್ ಮಾತಾದಿತ್ತೆ ಕೆಲವೇರಿಗುಂಡತೆ ಟ್ರೆಡಿಷ್ನಲ್ ಆದ ಪಿದಾಡ್ನ ಮಸ್ತ್ ಇಷ್ಟ ಏನು ಒಟ್ಟು ಇಲ್ಲೇ ಪ್ಲೀಸ್ ಅಡ್ಜಸ್ಟ್ ಮಾಡ್ತಲ್ಲ ಕೆಲವರಿಗೂ ಮಾಡ್ರನ್ ಆದ ಪಿದಾಡ್ರೆ ಮಸ್ತ್ ಇಷ್ಟ ನಿಕಲಿಗೋವು ಇಷ್ಟ ಕಮೆಂಟ್ ಮಾಡ್ತಿದ್ದು ಪನ್ಲೆ ಎಂಕ್ ಟ್ರೆಡಿಷ್ನಲೇ ಇಷ್ಟ ಬಟ್ ಟ್ರೆಡಿಷ್ನಲ್ ಕಷ್ಟ ಲೈಫುಡು ಮಸ್ತ್ ಕಷ್ಟ ಪಿದಾಡ್ರೆ ಸ್ಯಾರಿ ಪೂರ ಪಂಡ ನನಲ ಕಷ್ಟ ನಾಡಲ್ಲ ಹೆಲ್ಪ್ ಬೋರ್ಡು ಹೆಲ್ಪ್ ಇಜ್ಜನೆ ನಮ್ಮ ಪಿದಾಡ್ರೆ ಸಾಧ್ಯನೇ ಇಜ್ಜೆ ಎಸ್ಪೆಷಲಿ ಸ್ಯಾರಿ ಸಲ್ವರ್ ಆಂಡ ಓಕೆ ಬಟ್ ಎಂಕ್ ಆಂಡಲ ಅವೇ ಇಷ್ಟ ಕಷ್ಟಪಟ್ಟು ಪಿದಾಡ್ರಂಡಲ್ಲ ಟ್ರೆಡಿಷ್ನಲ್ ವೇರೆ ಎಂಕ್ ಇಷ್ಟ ಬಟ್ ಒಂಚೂರು ಕಷ್ಟ ಮಾಡ್ರನ್ ಆಂಡ ರಪಕ್ಕ ಪಿದಾಡೋಲಿ ನಮಗೆ ಏರ್ನೆಲ್ಲ ಹೆಲ್ಪ್ ಬೊಡ್ಚಿ ಫಟಾಫಟ್ ಅಂತ ಪಿದಾಡೋಲಿ ಟ್ರೆಡಿಷ್ನಲ್ ಅದು ಪಿದಾಡ್ನಾಗ ಜಾಸ್ತಿ ಟೈಮ್ ಬೋಡು ನಮಕ್ ಓ ಕಾಜಿ ಪಾಡೋಡಪ್ಪ ಓಕೆ ಬಿತ್ತ ಪಾಡೋಡಪ್ಪ ಓ ಮಾತ ಜ್ಯುವೆಲರೀಸ್ ಪಾಡೋಡಪ್ಪ ಓ ಮ್ಯಾಚ್ ಹಾಪುಂಡು ಇಂಚ ಮಾತ ಥಿಂಕ್ ಮಲ್ತದೆ ಅರ್ಧ ಟೈಮ್ ಪೋಪುಂಡು ಬೊಕ್ಕ ಪಿದಾಡ್ರೆಲ್ಲ ಒಂದು ಆತು ಟೈಮ್ ಬೋಡು ಮಾಡ್ರನ್ ಆಂಡ ಫಟಾಫಟ್ ಪಿದಾಡೋಲಿ ಅಂಚ ಬಟ್ ಹೆಂಗೆ ಟ್ರೆಡಿಷ್ನಲ್ ಅದು ಪಿದಾಡ್ರೇನೆ ಮಸ್ತ್ ಇಷ್ಟ ನಿಕಲೆ ಗೋವು ಇಷ್ಟ ಕಮೆಂಟ್ ಮಲ್ದು ಪಲ್ಲೆ ಓಕೆನಾ
ಏನಿತ್ತ ಎನ್ನ ಒಂಜಿ ಕಾಂಡೆ ಹಿಡ್ದು ಮಧ್ಯಾಹ್ನ ಮುಟ್ಟದು ದಾದ ಮಾತ ಆಂಡ್ ಅವೇನು ಮಾತ ನಿಕಲ್ ನೋಟು ಶೇರ್ ಮಲ್ತೆ ವ್ಲಾಗ್ ಎಲ್ಲಿ ಆಂಡಲ್ಲ ನಿಕಲೆ ಖುಷಿ ಆಂಡ್ ಒಂದು ಎನ್ನುವೆ ಬೊಕ್ಕ ನಿಕುಲು ಆ್ಯಕ್ಚುಲಿ ಒರಿ ಪಂದಿತ್ತೇರು ಹಿಕಪ್ಸ್ ಚಾಲೆಂಜ್ ವಿಡಿಯೋ ಮಲ್ಪುಲೆ ಅಂದು ಮಲ್ಪುವೆ ಎಂಕ್ ಒಂಚೂರು ಟೈಮ್ ಬೋಡು ಸತ್ಯ ಪನ್ಪೆ ಎಂಕ್ ಆತ ಟೈಮ್ ಇಜ್ಜಿತೆ ಹಿಕಪ್ಸ್ ಚಾಲೆಂಜಿಗೆ ಎಂಕ ಒಂಜಿ ಸೈಲೆನ್ಸ್ ಬೋಡು ಐಕೊಂದೆ ಆನ್ ಸ್ಪೆಷಲಿ ದಾದಾಂಡಲ ರೆಡಿ ಮಲ್ತದು ಮಾತ ದೀದು ವಿಡಿಯೋ ಮಲ್ತದು ಆತ ಮಾತ ಟೈಮ್ ಸತ್ಯಲ ಇಜ್ಜಿ ಬಟ್ ಟೈಮ್ ಮಲ್ತೊಂದು ಈ ಪಂತಿನ ರಿಕ್ವೆಸ್ಟ್ಗೋಸ್ಕರ ಆಯ್ನಾತ್ ಬೇಗ ಹಿಕಪ್ಸ್ ಚಾಲೆಂಜ್ದ ವಿಡಿಯೋ ಮಲ್ಪೆ ಈ ಫಸ್ಟ್ ಟೈಮ್ ಅವರ ಕಮೆಂಟ್ ಮಲ್ತದ್ ಪಂದಿತ್ತಿನಾಗ ಹಿಕಪ್ಸ್ ಚಾಲೆಂಜ್ದ ವಿಡಿಯೋ ಮಲ್ಪುಲೆ ಅಂದು ಐತ ಬಗ್ಗೆ ಒಂತೆ ರಿಸರ್ಚ್ ಮಲ್ತೆ ವಾಟ್ ಆ್ಯಕ್ಚುಲಿ ಹಿಕಪ್ಸ್ ಚಾಲೆಂಜ್ ಅಂದು ಅಪ್ಪಾಗ ಗೊತ್ತಾಣೆಂಕ ಆಯ್ತ ಬಗ್ಗೆ ಮಾತ ತೆರಿಯೊಂದೆ ನನ್ನದು ಅದೇ ತಿನ್ನಲ್ಲ ವೀಡಿಯೋ ಮಲ್ಪನ ಒಂಜೆ ಬಾಕಿ ತುಕ ಆಯ್ನಾತು ಬೇಗ ಮಲ್ಪೆ ಓಕೆ ಸದ್ಯಗ್ ಒಂಜಿ ಈ ಮಂತ್ ದೋಲೈ ಮಲ್ಪೆ ಓಕೆನಾ ಅದಾಯ ಪಂಡ ಈ ಮಂತ್ ನಾನು ಒಂತೆ ದಿನಟ್ ಜಾತ್ರೆದ ಮಾತ ವೀಡಿಯೋಸ್ ಬರು ದೇವಸ್ಥಾನಕ್ಕೆ ಪೂನಾಗ ಅಲ್ತ ವೀಡಿಯೋಸ್ ಮಾತ ಪಾಡ್ವೆ ನಿಕಲೆಗ್ ಮದಿಮೆದ ವೀಡಿಯೋಸ್ ಇಷ್ಟ ಆಪುಂಡು ಮ್ಯಾರೇಜ್ ವ್ಲಾಗ್ಸ್ ಬೊಕ್ಕ ಜಾತ್ರೆಗೆ ದುರಾಂಡಲ ಪೋಂಡ ಅಂಚಿನ ವ್ಲಾಗ್ಸ್ ಮಾತ ಇಷ್ಟ ಆಪುಂಡು ಬೊಕ್ಕ ದುರಾಂಡಲ ಪಿದಾಯಿ ಪೋಂಡ ತಿರ್ಗಿನ ವೀಡಿಯೋಸ್ ಲೈಕ್ ಇದು ಕರಾವಳಿ ಉತ್ಸವದ ಅಂಚಿನ ಪಿದಾಯಿ ಪೋಯಿನ ವೀಡಿಯೋಸ್ ನಿಕಲೆಗ್ ಇಷ್ಟ ಆಪುಂಡು ನಾನು ಇಲ್ಲಡೆ ಪಾಡು ನಂಚಿನ ಡೈಲಿ ವ್ಲಾಗ್ಸ್ ನಿಕಲೆಗ್ ಆತ ಇಷ್ಟ ಆಪುಜನೆ ಅರ್ಥ ಆದು ಪೋತುಂಡು ಅಂಡಲ ವೀಡಿಯೋಸ್ ಡೈಲಿ ಅನ್ನ ಅಂಡಲ ಪಾಡೊಂದುಲ್ಲೆ ನಿಕುಲು ಇಲ್ಲಡ್ ಮಲ್ಪು ನಂಚಿನ ವೀಡಿಯೋಸ್ ನಿಕಲಿಗೆ ಜಾಸ್ತಿ ಇಷ್ಟ ಆಯ್ಚಿಂಡಲ ಪಾಡೊಂದುಲ್ಲೆ ಅನು ತು ಕಾಯ್ನಾತ್ ಪಿದೈ ಪೋಯಿನ ಕಂಪಲ್ಸರಿ ವೀಡಿಯೋ ಮಲ್ತದ್ ಪಾಡ್ವೆ ದಾಯ್ಪಣ ನಿಕಲಿಗೆ ಅವು ಇಷ್ಟ ಆನಂದ್ ಎಂಕ್ ಅರ್ಥ ಆತುಂಡು ಬೊಕ್ಕ ಹಿಕಪ್ಸ್ ಚಾಲೆಂಜ್ದ ವೀಡಿಯೋ ಬರ್ಪುಂಡು ಅವೇ ಆಯ್ನಾತ್ ಬೇಗ ಈ ಮಂತದೊಲೈ ಮಲ್ಪಾವೆ ನಿಕುಲು ಆತು ಈರೊಂಜಿ ಆತು ರಿಕ್ವೆಸ್ಟ್ ಮಲ್ತಿದ್ ಮಸ್ತ್ ಸಲ ಕೇಂದರಿ ರೆಂಡ್ ಡಿಸಪಾಯಿಂಟ್ ಮಲ್ಪರೆ ಎಂಕ್ ಇಷ್ಟ ಇಜ್ಜಿ ಎಂಕ್ ಒಂಜಿ ಪಲ್ಲೇರ್ ಕಮೆಂಟ್ ಮಲ್ತದ್ ವೀಡಿಯೋ ತೊಗೊಂಡಿತ್ತೇನ ಅವು ದಾಯಿ ಹಿಕಪ್ಸ್ ಚಾಲೆಂಜ್ದ ವೀಡಿಯೋ ಇರೇಗ ಒಂಜಿ ಥರ ಆತು ಇಷ್ಟ ಅಂದ್ ಎಂಕ್ ಅರ್ಥ ಇಜ್ಜಿ ತುಕ ಓಕೆ ಬಟ್ ಎಂಕ್ ದಾದನ ಒಂಜಿ ಡೌಟ್ ಎಂಕ್ ಹಿಕಪ್ಸ್ ಬರಂದು ಅಂದ್ ಆಪುಂಡು ಮಾಡಲ್ಲ ದೆತ್ತೊನ್ವೆ ತುಕ ಈ ಮಂತ್ದೊಲೈ ಮಲ್ಪೆ ಇಜ್ಜಿನ ಆಯ್ನಾತ್ ಬೇಗ ಮಲ್ಪರೆ ಟ್ರೈ ಮಲ್ಪೆ ಓಕೆನಾ ಸೊ ಬೇತೆ ದಾದಾಂಡಲ ಉಂಡ ನಿಕಲ್ನ ಡೌಟ್ಸ್ ಕ್ಲಿಯರ್ ಮಲ್ಪುನಂಚಿನ ಬೇತೆ ದಾಲ ಇಚ್ಚಿ ನಿಕುಲು ಆತದಲ್ಲ ಡೌಟ್ಸಕ್ಕೆ ಏನು ಜರು ಸೊ ನೋ ವರೀಸ್ ಹೆಂಗೆ ದಾಲ ನಿಕಲ್ ಕ್ಲಿಯರ್ ಮಲ್ಪುಡಂತೆ ಇಚ್ಚಿ ದಟ್ಸ್ ಆಲ್ ಇನ್ನಿತ ವೀಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕು ಆಯ್ನಾತ್ ಬೇಗ ಬಕ್ಕೊಂಜಿ ಪೊಸತ್ ಆಯ್ನ ವೀಡಿಯೋ ಟೇಕ್ ಕೇರ್ ಮಾತಾಡ ಲಾಟ್ಸ್ ಆಫ್ ಲವ್ ಬಾಯ್